ರಮ್ಮಿಂಚಿ ಆಶೆಂಚಿರ್ಗ್ ಏಯ್ Hi friends, welcome back to my YouTube channel. ಏನ್ ಚೊಲ್ಲರ್ ಮತ್ತೆ ಎಲ್ಲ ಸೌಖ್ಯಲ್ಲರ್ ಪನ್ಯ ಇನ್ನೊಂದಿಲ್ಲ ಏರ್ಪುರಿಯನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ, ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಆಶಾ ಹಾಯ್ ಬಂದೆ, ರಮ್ಯಾ ಹಾಯ್ ಬನ್. ಮೂಲು ಜಿಯಾನ್ ರೆಡಿ ಮಲ್ತಿದೆ ಆಂಡ್ ಐಟ್ ಪೂರ ಮಣ್ಣು ಬತ್ತ ಕುಲ್ದಿ ತೊಜಪ್ಪವೇ. ಜಿಯಾನ್ ಹಾಯ್ ಬಲ್ಲೆ. ಹಾಯ್ ಹಾಯ್. ಹಾಯ್. ದೊಡ್ಡಮ್ಮನ ರೆಡಿ ಆತೀರು. ಮಾಮ ಹಾಯ್ ಬಲ್ಲೆ. ಹಾಯ್. ಹಾಯ್ ಬಲ್ಲಿದೆ. ಎಂಕುಲ್ನ ಇತ್ತೆ ಇತ್ತೆ ರೆಡಿ ಆಯ್ನಿ ಎಂಕುಲ್ ಪೂರ. ಆ ಮೊಕ್ಲೆ ಪೂರ ಇಂಚ ಯಾನೆ ಮಲ್ತೇನೆ. ಸಿಂಪಲ್ ಸಿಂಪಲ್ ಎಂಕುಲ್ ರೆಡಿ ಆತ. ಯಾಲ್ಲ ಒಂದು ಪಾಡ್ದೇನು ಒಂದು ಆನ್ಲೈನ್ ತೆತ್ತೊಂದು ಅಂಚ ಬೊಕ್ಕ ದಾದ ಪಂಡ ಎಂಕುಲ್ ಅವೇ ರಮ್ಯಕ್ಕೆ ಏನೊಂದುಲ್ಲ. ಎಂಕುಲ್ ಮುಜ್ಜನ ಇಂಚ ತೋಜುವ ಪಂದ್ ಕಮೆಂಟ್ ಬಂತು ಪಲ್ಲೆ ನಿಕ್ಕುಲು. ಯಾನ್ ಫಸ್ಟ್ ದಾಲ್, ಮೋಲ್ ಸೆಕೆಂಡ್ ದಾಲ್, ಮೋಲ್ ಥರ್ಡ್ ದಾಲ್. ಎಂತನಕ್ಲು ಅಂಕಿತನಕ್ಕೆಲ್ಲ ರೆಡಿ ಆತೇರು. ತಿರ್ಗಿಲೇದಿ ಅಕ್ಲೆಗೆ ಯಾನೆ ಉದುರಿ ಬಾರ್ದನ್, ಜಡೆ ಬಾರ್ದನ್ ಯಾನೆ ಅಕ್ಲೆಗೆ ಇಲ್ಲ. ಎಂಚ ಆತನ ಪಂದ್ ಕಮೆಂಟ್ ಮಲ್ತ ಪಲ್ಲೆ. ಬಲ್ಲೆ, ನಾನು ಯಾನ್ ಹಾಲ್ಡ್ ತಿಕ್ಕು ನಿಕ್ಲೆ ನಾನು. ಮದ್ಮಲೆನ್ ತಯಾರು ಮಲ್ತ್ ಪಿದಯೆಲ್ಲ ತೊಂಬರೊಂದುಲ್ಲೆರ್. ಬೊಕ್ಕ ನೆಟ ಉದುರಿ ಪರ ಪಾಡ್ದನತೆ ಪೂರ ಫ್ಯಾಮಿಲಿ ದಕಲ್, ಆಂಟಿನಕುಲು ಬೊಕ್ಕ ಎನ್ನ ದೊಡಮನ ಜೋಕ್ಲೆ ಪೂರ ಯಾನೆ ಉದುರಿ ಪೂರ ಪಾಡ್ದನು. ಎಂಚಾತನ್ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಸಿಂಪಲ್ ಸಿಂಪಲ್ ಆದೆ ಯಾನೆ ರೆಡಿ ಮಲ್ದನ ಅಕ್ಲೆನ್. ಮೇಕಪ್ ಲಂಚನ್ ಯಾನೆ ಅಕ್ಲೆನ್ ಚೂಚೂರು ಪಾಡ್ದನು. ಬೊಕ್ಕ ಎಂಕ್ ಎನ್ನ ಮೆಗ್ದಿ ಪಾಡಿಯೋಲು. ಬೊಕ್ಕ ಅಲೆಗ್ ಯಾನ್ ಪಾಡಿ, ಆಶಾಗ್ಲ ರಮ್ಯಾಗ್ಲ ಯಾನೆ ಅಕ್ಲೆಗ್ ಹೇರ್ ಸ್ಟೈಲ್ ಮೇಕಪ್ ಪೂರ ಮಲ್ದೆನು. ಬೊಕ್ಕ ಮೊಕ್ಲೆಗ್ ಅಕ್ಷತಾಗ ಅಕ್ಷಿತಾ ಅಕ್ಷಿತಾಗ ಪಾರ್ಲರ್ ತಕ್ಲು ಪಂಡೆ, ಅಂಕಿತಾ ಪೂರ ಯಾನೆ ಮಲ್ದೆನು. ಪಂಡ ಒಂಜಿ ಸಿಂಪಲ್ ಸಿಂಪಲ್ ಎಂಕ್ ಏತ್ ಗೊತ್ತುಂಡು ಆತ ಮಲ್ತದೆ ಯಾನ್. ಬೊಕ್ಕ ಎಂಚ ಆತನ್ ಪಂದ್ ಕಮೆಂಟ್ ಮಲ್ತ್ ಪಲ್ಲೆ. ಎಂಕ್ ಮದ್ಮಲ್ ಪಿದಾಡ್ದೋಲು. ಹಾಯ್ ಬಂದೆ ಮದ್ಮಲ್. ಇಂದೆನ್ನ ತಂಗಡಿ, ದೊಡಮನ ಮಗಲ್. ನಿಕ್ಲೆ ಪಂತೆ ಮಸ್ತ್ ಸಲ. ಇನ್ನೊಂದು ಮದ್ಮಲ್ಲ ತೈಕೊಂಜಿ ಕುಡೋರ ಪನ್ಕ ಪಂದ್. ಬೊಕ್ಕ ಮೈತೇದಿಂದ ಅಲ್ಲ ಕೈ ಹೊತ್ತಾರ. ಬೊಕ್ಕ ಪೂರ ರೆಡಿ ಆತ. ಮೂಲು ಮಾತೆ ಎಲ್ಲ ಹಾಯ್ ಬಲ್ಲೆ. ಒಂಜೇ ಸೈಡ್ ಬರ್ಲೆ, ಈ ಸೈಡ್ ಬಲ್ಲೆ. ಮಾತೆ ಎಲ್ಲ ಹಾಯ್ ಬಲ್ಲೆ ಮಾತ. ಒಂದು ಪೂರ ಈತ ಫ್ಯಾಮಿಲಿ ಎಂಕಲ್ ಇತ್ತೆ ಪಿದಾಡ್ರೆ ಎಂಕುಲು. ಒಂದು ಆಂಟಿ ಕೊಡದೆ ವಿಡಿಯೋ ಪಂತೆ ನಿಕ್ಲೆಗ್. ಒಂದು ಅಕ್ಷಿತಾನ ಮದ್ಮಲ್ನ ತಂಗಡಿ, ಒಂದು ಮಾಮಿ, ಒಂದು ಎಲ್ಲಿ ಆಂಟಿ, ಒಂದುಲ ಮಾಮಿ. ಆರ್ನ ಗುರ್ತುಂಡು, ಆರ್ ಹೀರೋಯಿನ್ ಎಂಕ್ಲೇನ. ಒಂದು ಮಲ್ಲಕ್ಕ. ಮೊಕುಲ್ನ ಪೂರ ನಿಕ್ಲೆ ಗುರ್ತುಂಡು. ಮುರಾನಿದ ವಿಡಿಯೋ ನಿಕ್ಲು ತೂದಿಪ್ಪಾರು. ಅಂಚ ಮದ್ಮಲ್ ಎಂಚ ರೆಡಿ ಆತೋಲ್ ಪಂದ ನಿಕ್ಲು ಕಮೆಂಟ್ಸ್ ಮಲ್ತ ಒಂಜಿ ಪನ್ಲೆ ಎಂಕ್. ಮೈತೇದಿ ನಾಂಡು ಬಂದ್ ಅಲಮುಲು. ಆರ್ ಚಿಕ್ಕಪ್ಪ, ಮೇರ್ನ ಹಸ್ಬೆಂಡ್ ಎಂಕ್ ಚಿಕ್ಕಪ್ಪ. ಅಂಚ ಮೊಲ್ಲ ಪೂರ ಮೇಕಪ್ ಪಾರ್ಲರ್ ದಕ್ಲ್ನ. ಅಂಚ ಎಂಕ್ ತೊಜಪ ರಾಯ್ಜಿ ನಿಕ್ಲೆ. ಪಾರ್ಲರ್ ದಕ್ಲು ಉಲಾಯ್ ಮೇಕಪ್ ಮಲ್ತೊಂದು ನಿಕ್ತೇರು. ಅಂಚ ಉಲಾಯ್ ಪಾರ ಸರಿ ಆಗ್ತದೆ, ಐಕೋಸ್ಕರ. ಅಂಚ ನಾನು ಎಂಕುಲು ಹಾಲು ಪೋಯ್ ಬೊಕ್ಕ ನಿಕ್ಲೆಗೆ ಅಂತ ತಿಕ್ಕುವೆ. ಬೊಕ್ಕ ಎಂಕಲ್ನ ಫೋಟೋ ಪೂರ ಲಾಸ್ಟ್ ಪಾಡುವೆನ್. ಎಂಚ ಆಂಡ್ ಪಂದ್ ನಿಕ್ಲು ಕಮೆಂಟ್ ಮಲ್ತ್ ಪನ್ಲೆ. ಬೊಕ್ಕ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ನಿಕ್ಕುಲು. ಮದ್ಮಲ್ನ ಗಾಡಿ ಕಿದಾಡೊಂದುಂಡು. ಜಿಯಾನ್ ಇಡಲೆ. ગાડી ગાડી ಗಾಡಿ ರಡ್ಡು ಗಾಡಿಗಳು ಒಂದೇ ಗಾಡಿಯಾ ಹಾಕ್ಲಿಲ್ಲ. ಓಕೆ ಫಾನೆ ಸಾಯಕ್ಕೆ ಬೋನತ್ತಲ್ಲಿ. ಇಂಚಿ ಮದ್ಮೆ ನಿಮ್ಯಾಂಡ್ ನನ್ನ ಕವರ್ ಪೂರ ದೆತ್ತೊಂಡು ನಂಚೆ ಕುಂಟುನು ಜಿಯಾನ್ ಆಂಟಿನ ಜೆತ್ತದೆ ಉನಾಂಟಿ ಅರಿಯ ಪರ ಮೋನೆ ಗಜ ಪೋತೆ ಅವು ಮೆಕ್ಕೆ. ಮೂಲ ಕಡೆನೆ ದಾನಲ ಬೈಜೇರಿ ಇಂಕೆ ವಾರ ಮಾತ್ರ ಇಂಕುಲು ಮೂಲೆ ಕುಲ್ಲೋಡನ ದಾನ್ನ ಗುರ್ತುಜ್ಜಿ ದಾದ ಏ ಪಾರ್ಪೇರು. ಎಂಕ್ಲೆನ ಮನಸ್ಸ ಅಂದ ಅಮ್ಮನ ಇತ್ತೆ ಬರ್ತೇನೆ. ಅಕ್ಲು ಕವರ್ ಕೊರಡು, ಅಕ್ಲ ಮನಸ್ಸು ಹಾಕ್ತದೆ. ಎಂಕ್ಲೆನ ಕವರ್ ಕೊಟ್ಟು ಮನಸ್ಸು ಫೋನ್ ಬರ್ತೇನೆ. ಜಿಯಾನ್ ಐಸ್ ಕ್ರೀಮ್. ಜಿಯಾನ್, ಜಿಯಾನ್, ಹಾಯ್ ಬನ್ನಿ. ಜಿಯಾನ್ ನಂಗೆ ಪೂರ ಮನೆ ಆಗ್ತದೆ ಕಾಂಡೇನೆ. ಅಮ್ಮನ ಪೆಜ್ಜಾದ್ ಬರ್ತೇನೆ, ಅಂಚೆ ಲೇಟ್ ಆಯ್ತು ಕೂಡ ಬರ್ತದಿಲ್ಲ. ಇಂಬೆ ಕಾರ ಎಂಕ್ಲೆ ಈ ಜನ ಕಾರನ ಲೇಟ್ ಬರ್ರ ಲೇಟ್. ಆಶಾ ಕೋಪಡಿ. ಇರು ನೈಟ್ ಬೇಡ ಓಡತ್ತಿ ಮಾರ. ಒಳ್ಳೆ. ಫ್ರೆಂಡ್ಸ್, ನಾನು ನೆಕ್ಸ್ಟ್ the video ತಿಕ್ಕುವೆ. ಆತ್ನೇಟ್ ಹೋಗೋ ಬಾಯ್. ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ನಮ್ಮ ಕಾರ.